Umesh ರೇಖಲೆ ತುಳುನಾಡದ ಈ ಗಡಿ ಪತ್ತುನಂಚುತ್ತನ ಕ್ರಮಕುಲು ಅತ್ತಂಡ ಮುಕ್ಕಲ್ದಿಯಾಪನಂಚುತ್ತನ ಕ್ರಮಕುಲು ಮಾತ ದೈವದ ಕಲಕುಲೆಡುಲ್ಲನ ಅತ್ತಂದಂಡ ಈ ಗಡಿ ಪತ್ತುನ ಕ್ರಮ ರಾಜನ್ ದೈವಕ್ಕೆ ಮಾತ್ರ. ಇಂಕ್ ಇರು ಪಂಡ್ಲೆಕ್ಕ ನಮ್ಮದಲ್ಲ ಮಸ್ತ್ ತೆರಿದು ಪಾತಿರ್ನೊಂದತ್ತು ಎಂಕ್ಲ ಹಿರಿಯಾಕ್ಲ ಎಂಚಿನ ಎಂಕ್ಲೇದು ಮಾತ ಒಂಜಿ ಸಾದಿ ತೂಪಾದೇರು ಆ ಸಾದಿಡು ಬೊಕ್ಕ ಎಂಕ್ಲ ಈ ಧರ್ಮ ಚಾವಡಿಡ್ ಎಂಕ್ಲ ಇತ್ತಿನ ಧರ್ಮ ದೈವಲ್ನ ಒಂಜಿ ದಾದ ಎಂಕ್ಲಡ ಪನ್ಪಾವ ಐನು ಮಾತ್ರ ನಮ್ಮ ಪಾತೆರ್ನ ಅಂತಂದೆ. ಹೆಚ್ಚಿಗೆ ಅದು ರಾಜನ್ ದೈವಲ್ಲೆ ಒಂಜಿ ಗಡಿ ಪತ್ತನ ಕ್ರಮ ನಮ್ಮೆಟ್ಟಿತ್ತೆ ಸಾಧಾರಣ ಅದು ನಮ್ಮ ತೋಜುಂಡು. ಸಾಮಾನ್ಯವಾದ ರಾಜನ್ ದೈವಲ್ಲೆ ಒಂಜಿ ಗಡಿ ಪತ್ತುನ ಅವು ಇತ್ತಿನ ನಮ್ಮ ತುಳುನಾಡದ ಕಟ್ಟಡು ರಾಜನ್ ದೈವಗಳಿಗೆ ಮಾತ್ರ ಗಡಿ. ಅಪಂಡ ಪ್ರಾಕೃತಿಕ ಶಕ್ತಿ, ಪ್ರಾಕೃತಿಕ ಶಕ್ತಿ ಅಖಿಲೆಗೆ ನಮ್ಮ ಗಡಿ ಪತ್ತುನಂಚಿತ್ತನ ಕ್ರಮ ರಾಜ್ಯದ ಕಟ್ಟುಪಾಡದ ಕ್ರಮಕ್ಕಳು ಅಖಿಲೆಗೆ ಮಾತ್ರ ನಡತ್ ಬೈದು. ಇಪ್ಪುನು ಅವು ಇನಿ ಬತ್ತನ ಬತ್ತು ಇನಿ ಬತ್ತನದ್ದು ನಮ್ಮ ಪೂರ್ವ ಸಾವಿರ ಸಾವಿರ ವರ್ಷ ಇತಿಹಾಸ ಇತಿಹಾಸ ನಮ್ಮ ಪೂರ್ವಜರ ಕಾಲೊಡು ಕಾಲೊಡ್ದಿಂಚಿ ನಡತೊಂದು ಬತ್ತನ. ನಡತೊಂದು ಬೈದು. ಈ ಗಡಿ ಪತ್ತುನ ಕ್ರಮ ಈ ಗಡಿಟ್ ಇತ ಗಡಿ ಪತ್ತುನ ಬಣ್ಣನೆ ಗಡಿ ಗಡಿ ಪತ್ತುನ ಕ್ರಮಕ್ಕುಲೇಡು ಆ ನಮ್ಮ ವಾವ ರೀತಿದ ಗಡಿ ಕ್ರಮಕ್ಕುಲಲ್ಲ. ಗಡಿಟ್ ಒಂಜಿ ಪನ್ಪೆರಿ ನಮ್ಮ ಹೋಬಳಿಗೆ ಪಟ್ಟ ಅಂದು ಅವು ನಮ್ಮ ಈ ನ್ಯಾಯಸ್ಥಾನೋಡು ಆಪುಂಡವು ದುಂಬುದ ಕಾಲೋಡು. ಇನ್ನಿತ್ತ ಕಾಲ ಬದಲಾವಣೆ ಆತನು ಹೋಬಳಿ ಮಣತ್ತಾಕಲೆ ಪಟ್ಟ ಆಪಿನಿ ಅವು ನ್ಯಾಯಸ್ಥಾನೋಡು ಆಪಿನಿ ದೈವದ ಕಟ್ ಕಟ್ಲೆಡ್ ಆಪುನತ್ತು. ಈ ಗಡಿ ಪತ್ತುನ ರಾಜನ್ ದೈವ ಗಡಿ ಪತ್ತುನವು ರಾಜದ ನ್ಯಾಯ ಕಾಲಟ್ಟ ಆಪುಂಡು ದೈವಸ್ಥಾನದ ರಾಜ್ಯದ ರಾಜ್ಯದ ಕಾಲೊಟ್ಟ ನಡಪುಣ ಅಂಚಿನ ಇತ್ತೆ ಹೋಬಳಿ ಕಟ್ಲೆ ಪ್ರಕಾರ ನ್ಯಾಯಸ್ಥಾನ ಪಂಡಗ court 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 ಆಪಿನ ಅಂಚಿನ ಅಕಲೆಗೆ ಒಂಜಿ ಅಲ್ಪ ಸ್ಥಾನ ಉಪ್ಪುಂಡು ಸ್ಥಾನ ಉಪ್ಪುಂಡು. ಅಕಲೆ ಅವು ಉಪ್ಪುಂಡು ಅವುಲು ಆಪಿನ ಅಂಚಿನ ಅಂಚಿನ ಕೋರ್ಟುದ ಗಡಿಕುಲು ನಮ್ಮ ತೆರಿನ ಮಟ್ಟ ನಮ್ಮ ಇತ್ತೆ ಹೋಬಳಿಡ್ ಮೂಜಿ ಮನೆತನ ಉಂಡು. ಕೊಡಿಯಾಲ್ ಗೊತ್ತು, ಗುಡ್ಡೆ ಗೊತ್ತು, ಗುಡ್ಡೆ ಗೊತ್ತು, ಬೊಕ್ಕ ಬೆಡ್ಲ ಗೊತ್ತು, ಬಡ್ಲ ಗೊತ್ತು. ಮೂಜಿ ಹೋಬಳಿ ಮನೆತನ ಅಂಚಿನ ಅವು ಈ ಕೋರ್ಟುಡೆ ಈ ಗಡಿ ಆಪಿನ ಬಾರೆ ಮಗರಂಡ ಕುರ್ಲೆಗ್ ಕೊಡಿಗಟ್ಟನ್ನು ಬಂದ್ಲಕ್ಕ ಒಂಜಿ ಯಜಮಾನೆ ತತ್ತಬಹುದು, ಕುಡೊಂಜಿ ಯಜಮಾನೆ ತಯಾರ ಆದ್ ಅವೇನು ಅವೇನು ಕೋರ್ಟುದ ಸಮಕ್ಷ ಸಮಕ್ಷ ಅವು ಆಕ್ರಮೊಟ್ಟು ಇಟ್ಕೊಂಡು ಕೋರ್ಟದ ಸಮಕ್ಷ ಕೋರ್ಟ್ ಅಕ್ಲೆಗ್ ಒಂಜಿ ಕೋರ್ಟುದ ಉಲೈಡ್ಲ ಅಕ್ಲೆಗ್ ಒಂಜಿ ಸ್ಥಾನಮಾನ ಉಪ್ಪುಂಡು ಅವ್ಲು ಅಪಗದು ಕಾಲೋಡು. ಇನಿ ಬದಲಾವಣೆ ಆತನು ಪರಿವರ್ತನೆ ಮಸ್ತ್ ಆತನು ಇತ್ತೆ ಅವು ಅಂಚ ಮುರಣಿ ಇವನ್ ನಮ್ಮ ನಮ್ಮ ಗುಡ್ಡೆ ಗೊತ್ತಿಲ್ಲ 100 ವರ್ಷದ ಬಕ್ಕ ಆ ಪ್ರಕ್ರಿಯೆ ನಡತೀನಿ. ಆಂಡ ಕೋರ್ಟುಡು ಇನ್ನಿತ ಕಾಲಡವು ಆಪನ್ ಲಕ್ಕ ಇಜ್ಜಾಂಡ ಐಕ್ ಕುಡೊಂಜಿ ಹೋಬಳಿ ಮನೆತನದಕುಲು ಬತ್ತದು ಅಕ್ಲೆ ಮುದ್ರ ದೀಪನಂಚಿನ ಪ್ರಕ್ರಿಯೆ ಪೂರ ಮಲ್ತದೆ ಅದಕ್ಕೂ ಅಂಚ ದುಂಬು ನಡತದ ಇತ್ತುಂಡು ಪನ್ಪತ್ತೆ ಅವು ಆ ರೀತಿ ನಡತದಿತ್ತು ಏತ ಬಗ್ಗೆದಲ್ಲ ಅವಳು ಅಲ್ಪ ನೆಟ್ಟೆಳು ಕೋರ್ಟುಡೆ ಉಂಡವು ಆಯ್ತು ಪುನಃ ಐಕ್ ಮಾತ ಈಗ ನಮ್ಮ ಎಂಜಿನ ಪನ್ಪ ದಾಖಲೆ ಸಮೇತ ಅವಳು ಉಂಡಾಯ್ತು ಆತಿನ ಅಂಡ ಅವೇನ ಇತ್ತೆ ಅವೇನ ಪಾಲನೆ ಪಾಲನೆ ಮಲ್ಪರೆ ಅವಕಾಶ ಕೊರ್ಪುಜೆ ಕೊರ್ಪುಜೆ ಇಜ್ಜಿ ಅವೇನ ಮಲ್ಪು ಲೆಕ್ಕದಾಲ ಮಲ್ಪೆರೆ ಸಾಧ್ಯತೆ ಲೆಕ್ಕ ಮಾತ ನಾವು ಪ್ರಯತ್ನ ಬರೋಡ ಪ್ರಯತ್ನ ಬರೋದು ಪೂರ್ವ ಪರಂಪರೆ ರಾಜಕೀಯ ಸಂದುಲ ಬೋರ್ಡ್ ಆಪುಂಡು ಐಕ್ ಬಾಕಿ ಸಾಮಾಜಿಕ ಶಕ್ತಿಲ ಬೋರ್ಡ್ ಐಕ್ ಬೊಕ್ಕ ದೈವಿಕ ಶಕ್ತಿ ಬೋಡೆ ಬೋಡೆ ಬೋರ್ಡ್ ಆಪುಂಡು ಅಂಚ ಇಂಚಿತ್ತ ಮೂಜಿ ಗುತ್ತು ನಮ್ಮ ಮಂಗಳೂರು ಹೋಬಳಿಡು ನಮ್ಮ ಮಂಗಳೂರು ಹೋಬಳಿಡು ಮೂಜಿ ಮೂಜಿ ಮನೆತನ ಇಂಚ ಕ್ರಮ ಕ್ರಮ ಇತ್ತು ಪಟ್ಟದ ಕ್ರಮ ಪಟ್ಟ ಪಟ್ಟ ಇತ್ತೆ ನಮ್ಮ ಐಟ್ ಮೂಜೆಟ್ಟು ಈರು ತೂಯಿನ ಪಂಡ ಮುಟ್ಟೋಡು ಇಂಚಿಪ್ಪ ತೂಯಿನವು ಗುಡ್ಡೆ ಗುಡ್ಡೆ ಗೊತ್ತು ಅಲ್ತ ವಾಕ್ರ ಮುಟ್ಟ ಆತಂಡ ಅಲ್ತ ಕ್ರಮ ಪಂಡ ಬಾರಿ ಕ್ರಮ ಮಲ್ತದೆ ಅಂಡ ಈ ನಮ್ಮ ನ್ಯಾಯಾಲಯದ ಬುಡ್ದು ಬಾಕಿ ಕ್ರಮ ಪೂರ ಮಲ್ತದು ಇಡೀ ನಾಲ್ ಊರು ಸೇರದು ಬಾರಿ ಒಂಜಿ ಕ್ರಮ ಒಟ್ಟು ಕೊಡಿಯಾಲ್ ಗುತ್ತುದಾರ ಬತ್ತದು ಮುದ್ರ ದೀಪನ ಅವು ಕ್ರಮ ನಾಲೂರದ ಗಡಿ ಪತ್ತಿನ ಯಜಮಾನ್ ತಾಕ್ಲು ಪೂರ ಬತ್ತದು ಅಲ್ಪ ಮಾತ ಚಾವಡಿಡು ಧರ್ಮ ಚಾವಡಿಡು ಆಪುನಂಚಿನ ಕ್ರಮ ಮಲ್ತದ್ದು ಪೊರ್ಲೋಡು ಮಲ್ತದೆ ಅವು 100 ವರ್ಷದ ಬೊಕ್ಕಾಯನ್ 100 ವರ್ಷದ ಬೊಕ್ಕ ಅಣ್ಣ ಮುರಾಣಿ ಮುರಾಣಿ ತೂಲೆ ಒಂಜಿ ಪಟ್ಟಾಯಿ ಬೊಕ್ಕ ಸೂರ್ಯನಾರಾಯಣ ದೇವರನ್ನ ಒಂಜಿ ಇಂದು ಆತನ ಅಕಲೆಗ್ ದುಂಬು ಇತ್ತು ನಾವು ಅಧಿಕಾರ ಸೂರ್ಯನಾರಾಯಣ ದೇವರ ಮರವಳ್ಳಿ ಸೂರ್ಯನಾರಾಯಣ ದೇವರನ್ನ 7 ಗ್ರಾಮಗೂ 6 ಸೂರ್ಯನಾರಾಯಣ ದೇವರು ಅವು ಆಯಿಪೆಟ್ಟಿಗೆ ಮೂಲ ಪಟ್ಟಾಣ ಪಟ್ಟಾಯಿ ಕೂಡಲೇ ಮಕ್ಕಳ ಭಾರಿ ಒಂಜಿ ಪೊರ್ಲದ ಒಂಜಿ ಒಂಜಿ ಇಲ್ಲ ಧರ್ಮ ಚಾವಡಿ ನಾಲ್ವೂರು ಮೆಚ್ಚುಲಕ್ಕೆ ಮಲ್ತೇರು ಅವು ಐಕೈಕ್ ಒಂಜಿ ಸಂಬಂಧ ಉಂಡು ಪನ್ಪಿನ ನಮ್ಮ ಒಂಜಿ ಆಂಡ ಒಂಜಿ ಆಪುಂಡು ಒಂಜಿ ಆಂಡ ಒಂಜಿ ಆಪುಂಡು ಪಂಡ ದೈವ ಸಂಕಲ್ಪ ಎಂಚ ಇತ್ತನ್ನು ಪನ್ಪಿನ ಅವು ಒಂಜಿ ಸಾಕ್ಷಿ ನಂಗೆ ಗುಡ್ಡೆ ಗುತ್ತದ ಒಂಜಿ ಚಾವಡಿ ಬಂಡ ಅವು ಅವನ ಚರಿತ್ರೆ ಚರಿತ್ರೆನೆ ಆ ಒಂಜಿ ಅದ್ಭುತವಾಯಿನಂಚಿತ್ತಿನ ಒಂಜಿ ಆ ಮರತ ಕಂಬುಲು ಮರತ ಒಂಜಿ ಬಣ್ಣಾಟಿಕೆ ಪನ್ಪನಮ್ಮ ಅವು ಅವು ಏರ್ಲ ಮನುಷ್ಯ ಮಲ್ತಿನತ್ತವು ಮನುಷ್ಯರ ದಾಪಿನ ಕೆಲಸನೇ ಅವು ದೈವ ಸಂಕಲ್ಪ ದೈವ ಇಂಚಾವಡು ಎನ್ನ ಸೂರ್ಯನಾರಾಯಣ ದೇವರನ್ನ ಇಂಚಾಂಡು ಪಟ್ಟ ಆಂಡವಲು 100 ವರ್ಷೋಡು ಆವಂದಿನ ಪಟ್ಟ ಪಟ್ಟ ಐಡ್ದೊಕ್ಕ ಈತ ಪೊರ್ಲದ ಒಂಜಿ ಅಲ್ಪ ಒಂಜಿ ಆವಡುಂದಾಂಡ ಒಂಜಿ ಮನೆತನದ ಒಂಜಿ ಹೋಬಳಿ ಮನೆತನದ ಒಂಜಿ ಇಲ್ಲ ಆವಡುಂದಾಂಡ ದೈವ ಸಂಕಲ್ಪನೆ ಮನುಷ್ಯರ್ದ ಮಲ್ತಿನ ಕೆಲಸ ಮನುಷ್ಯ ಸಂಕಲ್ಪಂಡ ಬೊರ್ಚಪ್ಪ ಎಲ್ಲಿ ಮಲ್ಪುಗ ಮಲ್ಪೆರುಂಡ ನಮಕ್ ವರ್ಷ ನಂಕ್ ದಾಯ 4 ಜನ ಸೇರ್ನತ್ತ ದಾಯ ದೈವ ಸಂಕಲ್ಪ ಎಂಚಿನ ಆಪುಂಡು ಬನ್ಬೇಕು ಜ್ವಲಂತ ಸಾಕ್ಷಿ ನಂಗೆ ಜ್ವಲಂತ ಸಾಕ್ಷಿ ಇತ್ತೆ ಒವೇ ಒಂಜಿ ಗಡಿ ಪತ್ತೊಡೊಂದಂಡ ಈ ಗಡಿ ಪತ್ತು ನಂಚಿತ್ತನ ಒಂಜಿ ಮಾತ ಈರು ಹೋಬಳಿ ಕಟ್ಟಾದಿಪ್ಪು ಅತ್ತಂಡ ದೈವದ ಕೊಡಿಯಡಿತ ಧರ್ಮ ಚಾವಡಿದ ಕಟ್ಲಾದಿಪ್ಪು ಈ ಗಡಿ ಪತ್ತುನ ಕ್ರಮ ಎಂಚ ಗಟ್ಟಿ ಪತ್ತುನ ಕ್ರಮ వంಡ ಸುರೂಕಾದ ಗಡಿ ಪತ್ತುನ ಕುಟುಂಬದ ಅಕುಲು ಒಪ್ಪೋಡು ಇಡೀ ಕುಟುಂಬ ಆಯ್ತು ಒಂಜಿ ಕುಟುಂಬದ ಆಯ್ತು ಅಪಸ್ವರ ಒಪ್ಪೆರಬಲ್ಲಿ ಒಂಜಿ ಸದಸ್ಯನ ಅಪಸ್ವರ ಒಪ್ಪೆರಬಲ್ಲಿ ಇಡೀ ಕುಟುಂಬ ಒಪ್ಪುದಾಯ ಬಕ್ಕ ದೈವಗ ಒಪ್ಪಿಗೆ ಅವಡು ದೈವಿಗ ಒಪ್ಪಿಗೆ ಆಯಿ ಬೊಕ್ಕ ಅವೇನು ಮಾತಾಡಲ ಇದು ಆಯಿ ಬೊಕ್ಕ ಒಪ್ಪಿಗೆಯಿಂದ ಆಯಿ ಬೊಕ್ಕ ದೈವದ ಕೊಡಿಯಾಡಿಟ್ಟು ಆಯ್ತ ಕ್ರಮ ಮಾತ ಆಯಿ ಬೊಕ್ಕ ಧರ್ಮ ಚಾವಡಿಡು ಪತ್ತನ ಕ್ರಮ ಉಂಡು ಕೊಡಿಯಾಡಿಟ್ಟು ಮಲ್ಪನ ಕ್ರಮ ಉಂಡು ಅವು ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ಕಟ್ಲು ಉಪ್ಪು ಪ್ರಾದೇಶಿಕವಾದ ಭಿನ್ನತೆ ಉಪ್ಪುಂಡು ಆಂಡ ಐದು ಬೊಕ್ಕ ಈ ದುಂಬು ಗಡಿಪತ್ತಿನ ಇಡೀ ಊರ್ದಾಯ ಮಾತ ಸೇರ್ದು ಆಯ್ತಾ ನಡವಳಿಕೆ ಎಂಚ ಈ ಎಂಚ ನಡಪೋಡು ಗಡಿ ಪತ್ತಿನ ಗಡಿ ಪತ್ತಿನನೇ ಎಂಚ ಉಪ್ಪೋಡು ಲೋಕೋಗು ಎಂಚ ತೋ ಎಂಕು ನಡಪೋಡು ಅವೇನು ಮಾತ ಅಕ್ಲೆಗ್ ತಿಳುವಳಿಕೆ ಮಲ್ಪೋಡು ಎಲ್ಲಿ ಪ್ರಾಯ ಪತ್ತಿನ ಅಕ್ಲಲ್ಲ ಇನ್ನಿತ್ತ ಕಾಲೋಡು ಅಂಡ್ ಅಕ್ಲೆಗ್ ದುಂಬದ ಜ್ಞಾನ ಪೂಜಿ ದುಂಬು ಪ್ರಾಯ ಬಕ್ಕನೆ ಒಂಜಿ ಪ್ರಬುದ್ಧಿ ಆಯಿ ಬಕ್ಕನೆ ಗಡಿ ಪತ್ತೊಂದಿತ್ತೇರು ಇನ್ನು ಎಲ್ಲಿಗೆ ಪತ್ತುಂಡಲ್ಲ ಐಕ್ ಎಂಚ ಎಂಚಿನ ಅವಡು ಆ ನಡವಳಿಕೆ ಎಂಚ ಎಂಚ ಉಪ್ಪೋಡು ಗಡಿ ಪಂಡ ಎಂಚಿನ ತಾಯಿ ಹೆಂಗಿದು ಪನ್ನಾಗ ಒರಿಯಾಗಿ ಒಂಜಿ ಗಡಿ ಕೊರಂಡ ನಮ್ಮ ಧರ್ಮ ದೈವಲು ನಂಗೆ ತಿಕ್ಕುನು ಹೊರ ನಮ್ಮ ಒಂಜಿ ಗಡುಪಾಡಿ ಜಾಗಡು ಒಂಜಿ ನ್ಯಾಮ ಇತ್ತಿನ ಒಂಜಿ ದಿನ ತಿಕ್ಕೇರು ನಂಗೆ ಸಾನದಾಯನಡು ಒಂಜಿ ತಿನ್ನ 2 ದಿನ ಮಾತ್ರ ಹಾಕಲು ಮಾಯ ಬುಡ್ದು ಜೋಗೋಗಿ ಪತ್ತಿ ನಂಗೆ ತಿಕ್ಕುನು ಆ ಗಡಿ ಪತ್ತಿನಾಯಿ ಮುನ್ನೂತ್ತ ಅಜ್ಪತ್ತ ಮೂಜಿ ದಿನಟ್ಟು ನಂಗೆ ಆ ದೈವಲ್ಲ ಮುಖ ಮುಖಾಂತರ ಮೇಕಲು ಉಪ್ಪುನು ಅಂಚಾದುಪ್ಪುನಾಗ ಈಗ ಭಾರಿ ಮಲ್ಲ ಪವಿತ್ರತೆ ಉಂಡು ಅವೇನು ಆತೇ ಕ್ರಮೋಟು ನಮ್ಮ ನಡಪೊಂದು ಪೋಡು ಒಂಜಿ ಕರಕತ್ತ ನಮಸ್ಕಾರ ಏರು ಬಾತಿರಂದಲ್ಲ ಎಕ್ಕಾರು ಸುರೇಂದ್ರ ಅಂತ ಸುರೇಂದ್ರ ಅಣ್ಣ ಉಮೇಶ್ ಅಣ್ಣ ಉಮೇಶ್ ಅಣ್ಣ ಕಾಲ್ ಮಾಡ್ತಾನೆ ಭಾರಿ ನಮಸ್ತೆ ಸುರೇಂದ್ರ ಅಣ್ಣ. ನಮ್ಮ ಪದಮಿತ್ತದ ಉಮೇಶ್ ಧನಿಕುಲು ರೈಕುಲು ಗಡಿ ಪತ್ತುನ ಕ್ರಮ ನೆತ್ತ ಬಗಿಟ್ಟು ನಮ್ಮ ಪಾತೆರಗತೆ ಮಲ್ತೊಂದು ನೀರಿನ ಅನುಭವವನ್ನು ಪಟ್ಟನ್ಲೆ ಉಮೇಶ್ ಅಣ್ಣ ಎಂಕ್ ಅರಡ ಮಸ್ತ್ ಕಲ್ಪನೆ ಇತ್ತಂಡೆ ಬೊಕ್ಕ ದಾದ ಪಂಡ ಅವು ಗಡಿ ಪತ್ತುನ ಪಂಡ ಮಾನಿತಿ ಗಡಿ ಕೊರ್ಪುನೆ ಅಥವಾ ಕೋಲೋಡು ಗಡಿ ಕೊರ್ಪುನ ಹಾ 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 ಇತ್ತ ಗಡಿ ಕೊರ್ಪುನ ಪ್ರತಿಮಾನಿಚ್ಚಿಡು ಗಡಿ ಕೊರ್ಪುನ ಅತ್ತಂಡ ಕೋಲೋಡು ಕಟಿ ನೇಮೋಡು ಗಡಿ ಕೊರ್ಪುನ ಅಂದೊಂಜಿ ಕ್ರಮ. ಅವು ಪ್ರಾದೇಶಿಕವಾದ ಏನ ಪಂಡೈತಿ ಪ್ರಾದೇಶಿಕವಾದ ಕೋಡಿಯಾಡಿಟ್ಟು ಕೊರ್ಪುನ ಕ್ರಮ ಅಲ್ಲ ಉಂಡು, ಪ್ರತಿಮಾನ್ಯ ಹಚ್ಚಿಟ್ಟು ಧರ್ಮಚಾವಡಿ ಕೊರ್ಪುನ ಕ್ರಮ ಅಲ್ಲ ಉಂಡು, ರಡ್ಡು ನಮನದ ಕ್ರಮ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಅಂಚಾದ. ಇನ್ನ ತಿಳುವಳಿಕೆ ಎಂಚ ಅಣ್ಣ ಅತ್ತೆ ಎಂಕ ಒಂಚೂರು ಸಂಶಯ ಇತ್ತು ಒಂಜಿ ಕೆಲವು ಕಡೆ ರಡ್ಡು ನಮ್ಮ ಇಲ್ಲ ಅಂಚ ಓ ಸರಿ ಇಂದು ಅನ್ಪುನ ಆತೆ ಬೊಕ್ಕದಾಲ ಆತೆ. ನಿಖಲ್ನ ಊರುಡು ಗಡಿ ಪತ್ತುನ ಕ್ರಮ ಎಂಚ? ಅವು ಕೋಲೋಡು ಕೊಡ್ತೆ. ಓ ಕೋಲೋಡು ಕೋಲೋಡು ಕೊಡಿಯಾಡಿಟ್ಟು ಅನ್ಪಿನ ಕೊಡಿಯಾಡಿಟ್ಟಾ ಪಂಡ ಎಂಕಲ್ಲ ಇಲ್ಲದ ಇಲ್ಲದ ವಿಷಯ ಬನ್ನಿ ನಿಖಲ್ನ ಇಲ್ಲದ ಇನ್ನ ಹೋಗುತ್ತು ಅಣ್ಣರೇ? ಮುನ್ಕೂರು ದೊಡ್ಡ ಮನೆ. ಮುನ್ಕೂರು ದೊಡ್ಡ ಮನೆ. ಅವಳು ದೈವ ದೈವ ಜುಮಾದಿ ಬಂಟ. ಜುಮಾದಿ ಬಂಟನ ನೇಮಾನಗ ಆ ನೇಮೋಡು ಗಡಿ ಕೊರ್ಪನೆ ಪ್ರಾದೇಶಿಕ ಭಿನ್ನತೆ ಅಂದ್ ಅವಳು ನಿಖಲ ಗಡಿಕದಾಲ ಪುದರುಂಡೆ ಅವು ಎಂಕ ಇತ್ತೆ ಉಂಡು ಇಜ್ಜಿ ಅಂಚ ಉಮೇಶ್ ಅಣ್ಣ ಉಮೇಶ್ ಅಣ್ಣ ಇತ್ತು ಮಸ್ತ್ ಒಂದಿತ್ತೇನೆ ಅಂಚ ಒಂಜಿ ಅರಡ ಆರ್ನ ಒಂಜಿ ಒಂದು ತೂಕ ಒಂಜಿ ಕಾಲ್ ಮಾಡ್ತೀನಿ. ಆವಡ ಆವಡ ಬಾರಿ ಸಂತೋಷ ಕರೆ ಮಲ್ತಿನಕ್ಕೆ ಮಸ್ತ್ ಧನ್ಯವಾದ. ಬೊಕ್ಕಲ್ಲ ಒಂಜಿ ಕತ್ತಲ್ ಸರ್ ದುಂಬೊಂಜಿ ಕಡಿತ ನಮ್ಮ ಈ ಬಗೆಟ್ ಸರಿಯಾ ತಪ್ಪಂದು ಗೊತ್ತುಜ್ಜಿ ಸುರುಕಾದ ಆ ಗಡಿಗೆ ತಯಾರಾದಿನ ಮೀಪಾದ ಕಾಣ್ತದೆ ಶುದ್ಧ ಮುದ್ರಿಕೆ ಮಲ್ತದ ಆಯ ಪಕ್ಕ ಧರ್ಮಚಾವಡಿ ಎದುರುಂತಾದು ಬೊಲ್ದು ಕುಂಟು ತುತ್ತಾದು ಬೊಲ್ದು ಕುಂಟು ಬಾಡ್ದು ಜಪುಡವೇರು ಜಪುಡಾದ ಆನ ಮಿತ್ತು ಬೊಲ್ದು ಕುಂಟು ಬಾಡುವೇರು ಬೊಲ್ದು ಕುಂಟು ಬಾಡ್ದು ಮಾಣೆಚ್ಚಿಲು ಅಂತ ಉಂಟು ಮಾಣೆಚ್ಚಿಲು ಅಂತ ಅದು ಆಪಿನ ಕಟ್ಟು ಕಟ್ಟಲ್ಲ ಮಾತಾದು ಮೂಜಿ ಪುರಪ್ಪುನು ಲೆಪ್ಪುನು ದೈವ ಮೂಜಿನೇ ಪುರಪ್ಪು ಗಾಯ ಹೋಗ್ಕೋ ನೋಡು ಜೈ ದಿನ ಅಲ್ತದ ಪಂಡ ಆನ ಒಂಜಿ ಜೀವಮಾನ ಆದ್ ಜೆಪುಡವನು ಮೂಜನೇ ಪಡ ಪೋಯ್ಪದ್ದು ದೈವ ಕೈ ಪತ್ತು ಲೆಪ್ಪುಂಡು ಲೆಕ್ಕ ಉಂಡು ಅಂಚ ಪಂಡ ಒರಿ ಒರ ಪೂರ ಆಯಿ ಬೊಕ್ಕ ಇಕ್ ಹೊಸ ಜೀವ ಕೊರ್ದು ಎನ್ನ ಕೈ ಪತ್ತಿ ಆಯಿ ಪನ್ಪುನ ಆ ಕಟ್ಟುಲ ಇತ್ತುಂಡುಗೆ ಗೆ ಅವು ಸರಿಯಾ ತಪ್ಪ ಅಂಚೆ ಅತ್ತಿಯನ ಈ ಕಟ್ಟು ಇತ್ತುಂಡು ಪನ್ಪುನ ಒರಿ ಒರನ ಬಾಯಿ ಹಿಡಿದು ಬಾಯಿ ಹಿಡಿದು ಬತ್ತಿನಂಚ ಬತ್ತಿ ನಮ್ಮ ನಿಖರವಾದ ನಮ್ಮ ಪನೇರವಲ್ಲ ನಮ್ಮ ಬರದಿತ್ತಿನ ಅವಲ್ಲ ಇಂಚ ಈ ನಮ್ಮ ಹಿರಿಯಾಗಲು ಪನ್ಪುನಕ್ಕೆ ಅಂದೆ ಪಂಡ ಆಯನ ಒಂಜಿ ಜೀವಮಾನ ಮುಗಿಂಡ ಅಡೆಗೆ ಪಂಡ ಬೊಲ್ದು ಕುಂಟುಡ ಆಯನ ಪೂರ ಮೀಪಾದ ಪತ್ತು ಜಪುಡಾದು ಧರ್ಮಚಾವಡಿ ಎದುರು ಜಪುಡಾದ ಆಯನ ಮಿತ್ತು ಬೊಲ್ದು ಕುಂಟು ಪಾಡ್ದು ಪೂರ ದೈವದ ಕ್ರಮ ಕಟ್ಟಲೆ ಪೂರ ಅದು ಮಾನೆಚ್ಚಿಲ್ದ ಬಕ್ಕ ಮೂಜಿ ಪುರಪ್ಪನ ಲೆಪ್ಪುವೆ ಮೂಜನೇ ಪುರಪ್ಪಗೆ ಮಾತ್ರ ಓಕೆ ನೋಡೆ ಐದು ಬಕ್ಕ ಕೈ ಕೊರ್ದು ಅವು ಬೊಕ್ಕ ಕೊರ್ಪುಣಲ್ಲ ಗಡಿ ಕೊರ್ಪುಣಲ್ಲ ಬಂಡೆಂಚೆ ನಮ್ಮ ಐತೆ ಮದ್ಮೆ ಮಲ್ತಿಲ್ಲಕ್ಕಾನೆ ದಾರ ಏರಾದು ಕೊರ್ಪತ್ತೆ ನಮ್ಮ ಪೊಣ್ಣನೆಂಚೆ ದಾರ ಏರಾದು ಕೊರ್ಪ ಅವೇ ಪ್ರಕ ತಮ್ಮಲೆ ಗಡಿ ಪತ್ತು ನಾನು ತಮ್ಮಲೆ ಉಲ್ಲೇರು ಅಕ್ಲು ಏರಾದು ಕೊರೋಡು ಅಲ್ಪ ಕಿರುವಾಲು ಉಪ್ಪುಂಡು ಕೂಚಿದ ನೀರು ಉಪ್ಪುಂಡು ಇಂದು ಮಾತ ಪಾಡ್ದು ಏರಾದ ದೈವದ ಕೈಟ್ ಕೊರ್ದು ಐದು ಬಕ್ಕ ಮುದ್ರ ದೀಪನ ಕ್ರಮ ಅವು ಮಾತ ಬಕ್ಕ ಇತ್ತನೇಟ ಈ ಬಾಲೆ ಕುಟುಂಬದ ಕುಟುಂಬದ ಬಾಲೆ ಅದಿತ್ತು ಎಂಗಳು ಕುಟುಂಬದಗಳು ಪೂರ ಒಟ್ಟಾದ ಒಟ್ಟಾದು ನಿನ್ನ ಚಾಕಿರಿಗೆ ಎಂಗಳ ಹಿರಿಯಾಯನರಿನ ಬುಡುಕೊಡ್ದು ಇತ್ತೆ ಹಿರಿಯಾಕು ಇತ್ತೆ ಆರು ಬಾರೆ ಮಗಿರ್ದಂಡು ಮಗಿರ್ದಂಡು ನನೊಂಜಿ ಕುರ್ಲೇನ ಎಂಗುಲು ಕೊರಡು ಎಂಕಲ್ನ ಕುಟುಂಬಡು ಆ ರೀತಿದ ಭಿನ್ನಾಭಿಪ್ರಾಯ ಇಜ್ಜಿ ಇಜ್ಜಿ ಎಂಗಳು ಪೂರ ಒಟ್ಟಾದ ಸರ್ವಸಮ್ಮತ ಸರ್ವಸಮ್ಮತ ಒಮ್ಮತೋಡು ಒಮ್ಮತೋಡು ಅವನಿಗೆ ಏರಾದು ಕೊರ್ಪ ಏರಾದು ಕೊರ್ಪ ನಮ್ಮ ಒಂಜಿ ಪೊಣ್ಣಾನ ಇಂಚ ನಮ್ಮ ದಾರ ಏರಾದು ಕೊರ್ಪ ಅವೇ ಕಮಟ್ ತಮ್ಮಲೆ ಇತ್ತದು ಹಿರಿಯಾಕಲ್ ಒಟ್ಟುಗು ತಮ್ಮಲೆ ಇತ್ತು ತಮೇರಿ ತಮ್ಮಲೆ ಇತ್ತದು ಕೊರ್ದು ಬೊಕ್ಕ ಈ ಪ್ರಕ್ರಿಯೆಯನ್ನು ಪೂರ ಶುರು ಮಲ್ಪುಣ್ಣ ಅಂದ್ ಈ ಗಡಿಕ್ ಏರಾದು ಕೊರಡ ದುಂಬು ಆಯೆ ಆ ಒಂದು ಕುಟುಂಬಡು ಆ ರೀತಿ ನಿಘಂಟ ಮಲ್ಪನ ಕ್ರಮ ಕುಟುಂಬಡು ನಮ್ಮ ಒಂಜಿ ಕೂಟ ಸೇರೋಡು ಸು ಇಡೀ ಕುಟುಂಬ ಕೂಟ ಸೇರೋಡು ಅಲ್ಪ ದಾಲ ಭಿನ್ನಾಭಿಪ್ರಾಯ ಮಾತ ಇತ್ತಂಡ ಐನ್ ಸರಿ ಮಾಡ್ತದ ಬಕ್ಕ ಮಾತ್ರ ನಮ್ಮ ಕೊಡಿಯಾಡಿಕ್ ಪೋಡು ಅವಳು ಪೋದು ನಮ್ಮ ಚರ್ಚೆ ಮಲ್ಪುನ ಆತು ಸಮಂಜಸ ಅತ್ತು ಕುಟುಂಬ ಇಡೀ ಕುಟುಂಬ ಸೇರು ಕುಟುಂಬ ಸೇರಿದು ಕೂಟ ಕೂಡು ಕೂಟ ಕೂಡುದು ನಮ್ಮ ಕುಟುಂಬ ಕುಟುಂಬ ವ್ಯಕ್ತಿ ಪ್ರತಿ ಕುಟುಂಬ ಎಲ್ಲೆಲ್ಲ ಭಿನ್ನಾಭಿಪ್ರಾಯ ಉಪ್ಪುಣ ಉಪ್ಪುಣ ಐನು ಮಾತ ಸರಿ ಮಾಡ್ತದ್ದು ದೈವದ ಅಂಚಿ ತೂದು ದೈವ ನನ್ನ ನನ್ನ ಮಿತ್ತಕ್ಕೆ ನಮ್ಮ ದೈವಾಗ ಬುಡುಕೊರ್ಪಿನ ಆಯನ ದುಂಬ ಆಯನ ದಾಲ ಅದುಪ್ಪು ಆಯನ ಇನ್ನೆಲ್ಲ ಇಂಚಿನ ಇತ್ತಂಡಲ್ಲ ನನ್ನ ಮಿತ್ತಕ್ಕೆ ನಮ್ಮ ಆಯ್ಕೆ ದೈವ ಒಪ್ಪಿಗೆ ಇತ್ತಂಡು ನಿಖಿಲ್ನ ಒಪ್ಪಿಗೆ ಇತ್ತಂಡ ನಮ್ಮ ಕುಟುಂಬದ ಏಳಿಗೆಗೆ ಬೋಡಾದು ನಮ್ಮ ಮಾತ ಒಮ್ಮತೊಡಾದು ನಮ್ಮ ದೈವಗು ಮೇನ್ ಬುಡ್ದು ಕೊರಡು ಮನ್ಪಿನ ಒಂಜಿ ಕೂಟ ಸೇರಿದ ಮಲ್ತಿ ಬಕ್ಕ ನಮ್ಮ ಐನ ದುಂಬು ಕೊನಪಿನ ಕ್ರಮ ಕ್ರಮ. ನಮಸ್ಕಾರ ಏರು ಬಾತಿರಂದಲ್ಲ. ಹಲೋ ನಮಸ್ತೆ ಎರಡು ಜನಕ್ಲ. ಹಾ ನಮಸ್ಕಾರ ಅಕ್ಕ. ಎಂಕದಲ್ಲ ಅಂಚಿನ ಗೊತ್ತಿಜ್ಜಿ ನನ್ ಚೂರು ಮಾತೇರ್ನು ನಮಕೊಂಜಿ ದೈವದ ಗಡಿ ಬತ್ತನ ಪಂಡ ಐದು ಮಲ್ಲ ಪ್ರಧಾನವಾಯಿನ ಬೇಸದಲ್ಲ ಇಜ್ಜಿ ಪುಣ್ಯದ ಕೆಲಸ ಅಂದಂದು ಇಡೀ ಕುಟುಂಬ ಸೇರ್ದು ಒಂಜಿ ಪೊಣ್ಣಾಗಿ ಎಂಚ ದಾರ ಮೈತು ಕೊರ್ಪನ ಅಂಚನೆ ಕೊರಿಯರಂಡ ಅವಲ ಮಾತೆರಡಲ ಕೇಂದು ಮುತ್ತೈದೆ ಆದಲ ಒಪ್ಪೊಡತೆ ಗಡಿಬತ್ತಿನಕುಲು ಅಂಡ ಆಯ್ತಂಜಿ ಪೊರ್ಲುಲ ಬೇತೇನೆ ಆ ಪೊರ್ತುಗು ಇಡೀ ಕುಟುಂಬನೇ ಒಂಜಿ ಕಣ ನೀರು ತೆಪ್ಪುಂಡು ಒಂಜಿ ಒರಿಯಾಗ ಒಂಜಿ ಬೊಟ್ಟ ಎಣ್ಣೆ ಕೊರ್ದು ಒಂಜಿ ಒಂದು ಬಲೆ ದೀವಡಂಡ ಒಂಜಿ ಟೈಮ್ ಕುಟುಂಬ ಕಣ ನೀರ್ಲ ತೆಪ್ಪುಂಡು ಅಂಡ ಆತನ ಇಷ್ಟೇ ಉಪ್ಪೊಡತೆ ಅಪ್ಪೆ ಅಮ್ಮನ ಬುಂಡ ಬಾಕಿ ದಕ್ಕಲ ಏರ್ನಲ್ಲ ಅಕ್ಲೆಗ್ ಸಾವು ಬಾಲ್ಲ ಇಚ್ಚಿ ಬಕ್ಕ ಅಂದ್ ಅಂದ್ ಯಮನ್ಪಿನ ಅಂಡ ಆತ ದುಂಬ ಆತನ ಇಷ್ಟೇಡ್ಲ ಇತ್ತೇರು ಇತ್ತೆ ಗಡಿಪತಿನ ಕುಲಾಡ ಏರ್ಲ ಆತನ ಇಷ್ಟೇಡು ಉಪ್ಪೇರ್ಲ ಸಾಧ್ಯ ಇಚ್ಚಿ ಉಪ್ಪುಲ್ಲ ಅಂತ ಕಮ್ಮಿಂದ ಆಪುಣೆಂಗ್ ಈರು ಓಲಾನ್ಲ ಗಡ್ಡಿ ಕೊರ್ಪುನ ಕ್ರಮನು ತೂತಾರಕ್ಕ ತೂತೆ ಆನೆಂಗಲ್ಲ ಗುರುಪುರೋಡು ತೂತೇನೆ ಬೊಕ್ಕ ಎನ್ನ ಅಯ್ಯಾಗ ಒಂಜಿ ಬಟ್ಟ ಎಣ್ಣೆ ಕೊರ್ನಗಲ ಏನು ತೂತೆ ವಾದ ಇವಾದ ಅವರೆಗೆ ಅರೆ ಕಲ್ಲುಟ್ಟಿ ಕೊಡ್ತೀನಿ ಅರೆ ಕಲ್ಲುಟ್ಟಿಗೆ ಎಣ್ಣೆ ಕೊಡ್ತೀನಿ ಅಂಡ ಗುರುಪುರೋಡು ವೈದ್ಯನಾಥನ ಅಂದುತೂನಾಗ ಮೇರೆಗ್ ಯಾನ್ ಎಂಕ್ ಐತ ಪ್ರತಿ ಒಂಜಿಲ ಎಂಕ್ ಇತ್ತೆಲ್ಲ ಎನ್ನುಂಡು ನಿಜವಾದಲ ಐತ ಬಗ್ಗೆ ಯಾನ್ ದಾದವಾನ್ ಪುಂದ್ ಬಂಡ ಅಂಡ ದುಂಬು ಆತನ ಇಷ್ಟೇಡ್ಲ ಇತ್ತೀರ್ ಅಂದ್ ಅಂದ್ ಕಾಲಿಗೆ ಚಪ್ಪಲ್ ಪಾಡ್ಯಾರ ಇಜ್ಜಿ ಬೊಕ್ಕ ಅಕ್ಲ ಅಪ್ಪೆ ಅಮ್ಮನ ಬುಂಡ ಬೇತೆ ಸಾವು ಪಾಲಿಜ್ಜಿ ಸಾವು ಪಾಲಿಜ್ಜಿ ಇಜ್ಜಿ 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 ಆಂಡ ಇತ್ತೆ ಅವನು ಮಲ್ತು ಕುಲ್ಲೆರ್ಲ ತೀರಂದ್ ಎಂಕೆನ್ನು ಎಂಕಲ್ಲ ಎಂಕಲ್ಲ ಒಂಜಿ ತಾರಬಾರಿ ಇತ್ತ ನೆಟ್ಟುಂಡತೆ ಓ ಎಂಕಲ್ಲ ಒಂಜಿ ತಾರಬಾರಿ ಕುಟುಂಬ ಉಂಡು ಅಲ್ತ ನೆಟ್ಲ ಉಂಡತೆ ಜುಮಾದಿನ ಭಂಡಾರದ ಇಲ್ಲಿ ಎಂಕಲ್ಲ ಕುಟುಂಬದ ಇಲ್ಲಿ ತಾರಬಾರಿ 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 ಮಂಜು ಪೂಜಾರ್ಲೇನ ಮಂಜು ಪೂಜಾರ್ಲೇನಾ ಐತ ಬಗ್ಗೆ ಅವು ಬೇತೆ ಬೇತೆ ಎಂದು ಆತನು. ಆಂಡ ಎಂಕುಲು ಒಳಪಟ್ಟಿನಕುಲ ಐಕ್ ನಿಜವಾದಲ ಎಂಚ ಬೇತೆ ಬೇತೆ ಒಂದು ಆತನ ಬಂಡ ಅವು ಎಂಕಲ್ನ ನಾಗನ ಬನೊಟ್ಟು ಪೂರಂಡತೆ ಸುವರ್ಣ ಎಂಕುಲು ಫಸ್ಟ್ ಸುವರ್ಣ ದಕ್ಲೆಗ್ ಕಾಮಜಾಲ್ ಬನ ಕಾಮಜಾಲ ಇರೆ ಗೊತ್ತು ಪೀರ್ ಕಟ್ಟು ನಾವು ಈರೆ ಆಂಡ ಅವಲಿ ತೆಂಚಿನ ಗೊತ್ತನು ಗೊತ್ತೆ ಆರು ಇತ್ತದ ಪೂಜಾರಿ ತೀರ್ಪೋಯರು ತೀರ್ಬೋದು ಅವು ಅಮ್ಮೇರ್ ಹಿಡ್ದು ಮಗಕ್ ಬತ್ತೀನಿ ಎಂಕಲ ಫ್ಯಾಮಿಲಿ ಪೋವಂದೆ ಇತ್ತೆ ಅವು ಮಸ್ತ್ ನೆಟ್ ಉಂಡಾಯ್ತು. ಆಂಡ ಮನ್ಪಿನಿ ನಿಜವಾದ ಒಂಜಿ ಗಡಿ ಬತ್ತನು ಮಂಡ ಒಂಜಿ ಐತ ಒಂಜಿ ವಿಶೇಷನೇ ಬೇತೆ ಅತೆ ಕುಟುಂಬಗಳ ಒಂಜಿ ಮರ್ಯಾದೆ ಅತೆ ಕುಟುಂಬಗಳೊಂಜಿ ಪೆರ್ಮೆ ಬೊಕ್ಕ ಒಂಜಿ ಊರುದ ದೈವಲ್ನ ಚಾಕಿರಿ ಆರು ನಿಷ್ಠೆಡ್ ಮಲ್ತೆರ್ನಂಡ ಆ ಕುಟುಂಬಗಳೊಂಜಿ ಇಂಬು ಏಳಿಗೆ ಆ ಸೊಲ್ಮೆಲಕ್ಕ ಕರೆ ಮಲ್ತಿನಕ್ಕೆ ಮಸ್ತ್ ಧನ್ಯವಾದ ಇರೆಗ್. ಇತ್ತೆ ಗಡಿ ಪತ್ತುನ ಕ್ರಮದ ಬಗ್ಗೆ ಒರೆಯಾಗ ಗಡಿ ಕೊರಡು ನಂಡ ಕುಟುಂಬದಕ್ಕಲು ಬುಡು ಕೊರಡು ಬುಡು ಕೊರಡು ಕುಟುಂಬಡು ಕೂಟ ಕೊಡೋಡು ಒಂಜಿ ವೇಳೆ ಕೆಲವೊಂಜಿ ಭಯಂಕರ ಹಠ ಮಲ್ಪನಕ್ಲು ಯಾನ ಆಯಗ್ ಒಂದು ಕೊರಯೆ ಮತ್ತೆ ನೂದೆಟ್ಟು ಸ್ವಲ್ಪ ಜನ ಒತ್ತೊಂದು ಒರಿ ಒತ್ತೊಂಜಿ ಎಂದಂಡ ಅಂಚಿನ ಪರಿಸ್ಥಿತಿ ಬನ್ನ ಅನಿವಾರ್ಯ ಉಂಡು ದೈವಗು ದೈವ ಇಡೀ ಕುಟುಂಬ ಸೇರಿದೇರು ನಂಗೆ ಇಂಬಿಜ್ಜಿ ಕುಟುಂಬ ದಾದಮ್ಮ ಇತ್ತ ಒರಿ ಹಠವಾದಿ ಮಲ್ಪೆ ಇಜ್ಜಿ ಆಯ್ ಬೋಡುಂದೆ ಮಲ್ಪೆ ಬೋಡುಂದೆ ಮಲ್ಪನ ಅಲ್ಪ ದೈವ ತೀರ್ಮಾನ ಕೊರ್ಪುಂಡಾಯ್ಕ ದೈವ ತೀರ್ಮಾನ ಅಂಚಿನ ಆನಗ ಕುಟುಂಬಡು ಸುರುಕು ದೈವದಡೆ ಬಕ್ಕಬೋಡು ಈ ಕುಟುಂಬದಕ್ಕಲು ಆ ರೀತಿ ಮಲ್ಪ ಕುಟುಂಬದಕ್ಕಲು ಈ ತೀರ್ಮಾನ ಆಯ್ಜಿಂದ ಅನಗ ಒಕ್ಕಾಕಲು ದಾಲಜ್ಜಿ ಅವಲೇ ಮನ ಮರಂಕಾಯಿ ಪತ್ತೋಡೆ ನಮ್ಮ ದೈವಡ ದೈವದ ದೈವದ ಮರಂಕನೆ ಪತ್ತೋಡು ಎಂಕಲ್ನ ಪ್ರಯತ್ನ ಬತ್ತ ನಾನು ನಿನ್ನ ಚಿತ್ತ ಎಂಚ ಉಂಡು ಎಂಕಲೇ ಗೊತ್ತುಜ್ಜಿ ನಿಕ್ಕ ಆವಡೊಂದು ಎಂಕಲ್ನ ಪ್ರಯತ್ನ ಮಾತ ಮಲ್ತ ಬೊಕ್ಕ ದಾಲಾಜಿನ ನಿನ್ನ ಚಿತ್ತ ಪ್ರಕಾರ ಈ ಮಲ್ತೋಲ್ಲ ಅವನ್ನಾಗ ಅಲ್ಪ ಒಂಜ ಲೆಪುಡಾವೆ ಲೆಪುಡಾವೆ ಲೆಪುಡಾದು ವಿಚಾರಣೆ ಅಂಡ ಮಲ್ಪುಂಡು ಆ ಪೂಜೆ ಅಂಡ ದೈವಲ್ಲ ಬೇತೆ ಬೊಕ್ಕಾಯ್ಕ್ ದೈವದ ಬೇತೆ ದೈವದ ಕಟ್ಲೆ ಕಟ್ಲೆ ತೂದು ಪುರ್ಪದೆತ್ತದ ಅತ್ತು ಬೇತೆ ವಿಧಾನ ಉಂಡಲ್ಲ ಬೊಕ್ಕ ಆವಡ ದೈವಡು ನೂದಕ್ಕೂ ಸ್ವಲ್ಪ ಜನ ಒಪ್ಪುವರಿಂದ ಪನ್ನಾಗ ಬೋಡುಂದೇ ಒರಿ ಉಪಾದ್ರ ಮಲ್ಪುವೆಂದ ಅನ್ನಾಗ ದೈವಲ್ಲ ಒಂಚೂರು ಅಲ್ಪ ಐಕ್ ಐತನ ಲೀಲೆ ತೋಚ್ಪಾಡು ಅಪ್ಪುಂಡು. ಈ